ಹಾಯ್ ಮತ್ತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಕವನದೈ ಕರಾವಳಿ ಲಾಗ್ಸ್. ಇನಿ ಊಡೇನಿ ನನ್ನ ಉದ್ದು ಮಾತಡೆ ಪನನ್ ಪೋಪಾಲು ಇನಿ ಫ್ರೈಡೇ ಇನಿ ಸ್ಪೆಷಲ್ ದಾದ ಪಂಡ ನಮ್ಮ ಇಲ್ಲದ ಬರೀಟೆ ಇನಿ ಒಂಚು ಕೋಲ ಉಂಡು ಅಂಚ ಬಯ್ಯ ಅಂಚ ಅನಿತೆ ಮಾರ್ನಿಂಗ್ ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ಪಾತೇರಿ ಪಾತಲ್ಲೇ ಹಾಯ್ ಗೈಸ್ ಮುಗುಜರ ಅಂಚ ಮೂಲು ಕೇಕ್ ಬೇಯರದಿತ್ತೆ ಒಂಜಿ ಕೇಕ್ ಆಂಡ್ ಒಟ್ಟು ಕುದಿದಿತ್ತೆ ಅಂಚ ಒಟ್ಟು ಕುದಿಂಡ ಗ್ಯಾಸ್ ಹೊರಿ ಉಂಡತೆ ಉಂತೆ ಇತ್ತೆ ಒಂಚೂರು ಜಾಗೃತಿ ಮನ್ಪೊಡ ಆಪುಂಚ ಗ್ಯಾಸ್ ತತೆ ಅಂಚ ಅದು ಅಂಚ ಕದಾದ ಅಂಚ ಯಾನಂಜಿ ಕೋಡೆ ಒಂಜಿ ಹನಿ ರಾ ಹನಿ ಕನಪದ ನಿಕ್ಲೆ ತೂಂಡ ಬಾಯ್ಡ್ ನೀರು ವರು ಕೋಡೆ ಪೀಸ್ ಎಲ್ಲ ತಿಂತೇನೆ ಅದಿತ್ತದು ಅಂಚ ಯಾನೇನು ಈತೇನು ಹೊರನೆ ತಿಂದುಂಡಾವಂದು ಗೊತ್ತುಂಡು ನಿಕ್ಲೆ ಈತೇನು ಹೊರನೆ ತಿಂದುಂಡ ದಾದ ಹಾಪುಣೊಂದು ಅಂಚ ಅದು ಚೂರು ಫೇಸ್ಗೆ ಪಾಡ್ಗ ದಾದ ಹಾಪುಣ್ ತೂಕ ಅದೇ ಫೇಸ್ ಚೂರು ಶೋಕಾಪುಣ ತೂಕ ಅಂಚೈತೆ ಮನ್ಪೋಡು ತೂಕ ಫಸ್ಟ್ ಒಂದುಲ ಶುಗರ್ಲ ಪಾಡ್ದು ಒಂಚೂರು ರಬ್ ಮನ್ಪೆ ಆಯ್ತು ಬೊಕ್ಕನೇನು ಪ್ಯಾಕ್ಲಕ ಪಾಡ್ದು ಬಿಟ್ಪೆ ತೂಕ ದಾದ ಮಾತು ಹಾಪುಣ ಓಕೆನೆ ಇರಿ ಬೋಡೆ ಇಡ್ತಾನೆ ದಿನಾಲ ಇಲ್ಲ ಡುಪ್ಪರ ಸ್ಕೂಲ್ ಇದ್ದೀರಿಗೆ ಧೈರ್ಯಜಿರಿ ರಜೆ ಅಲ್ಲ ಎಕ್ಸಾಮ್ಗೆ ಓದ್ತಿರೋ ರಜೆ ಅಲ್ಲಿ ಮಾತ್ರ ಬುಕ್ ಮಾತ್ರ ಮುಟ್ಟುದು ಅಲ್ಲದೆ ಅಂಚ 4 ದಿನ ರಜೆ ಅಲ್ಲಿ ಕೋಡೆ ಯುಗಾದಿದ ರಜೆ ಇನಿ ಎಕ್ಸಾಮ್ಗೆ ಓದಿರೋ ರಜೆ ಎಲ್ಲ ಸ್ಯಾಟರ್ಡೆ ಸಂಡೇ ಪಿರ ಮಂಡೇ ಎಕ್ಸಾಮ್ ಅದೇ ಅಂಚ ತುಕ ಏನು ಲಾ ಕಂಟಿನ್ಯೂ ಮಂತೊಂದು ಪೋಪೆ ಬಯ್ಯ ಆಂಡ ಎಂಕ್ ಮುಲ್ಕಿಗ್ಲ ಪೋರೆಂಡು ತುಕ ದಾದ ಮಾತು ಆಪುಣೊಂದು ಬಲೆ ಒಟ್ಟು ಬುಕ್ಕದಾದ ಗೊತ್ತನೆ ನೀಟು ಮಲ್ಲ ಇಟ್ಟು ಬೇರೆ ದಿಂಡ ಮಸ್ತ್ ಟೈಮ್ ತಾಗೋಡು ಮಾತ್ರ ಬೇಯರೆ ಮಸ್ತ್ ಟೈಮ್ ಎಲ್ಲಿ ಇಟ್ಟು ದಿಂಡ ಮಾತ್ರ ಬೇಗ ಬೇಯ್ಪುಂಡು ಅಂಡ್ ರಡ್ಡೇನು 2 ಸರ್ತಿ ದಿಯೋಡತ್ತೆ 2 ಕೇಕ್ ಆರ್ಡ್ರ್ ಉಪ್ಪುನು ಅಂಚ ಅದು ಒಂಜೆಟ್ಟು ದಿ ಹೊರಟೆ ಆಪುಂಚು ಟೈಮ್ ತಗೊಂಡಲ್ಲ ಮಲ್ಲಿಚ್ಚಿ ಬಯ್ಯ ಡೆಲಿವರಿ ಕೊರ್ರೆಪ್ಪುನು ಅಂಚ ಇನ್ನು ಬಾಜನ ಪುರ ನಾನು ದೆಕ್ಕದ ಅವಡು ಓಕೆ ತಿಕ್ವೆ ಮತ್ತೆ ಏನು ಹನಿತ ಮನ್ಪರ ರೆಡಿ ಮಂತೊಂದುಲ್ಲ ಐದುಂಬು ಇಂಚದೆತ್ತದುಂಡತಿ ಇಂಚದೆತ್ತದ ಇಂಚ ತಿನ್ನೋಡಿಗೆ ಆಸೆ ಪಾಡೊಚ್ಚಿ ಬಂಜುವೆ ನಾವು ಹಿಂಗೆ ಬುಕ್ಕ ಸೂಪರ್ ಮಾತ್ರ ತಿಂದ್ರೆ ಹಾಪಿದ್ದೀನಿ ದಕ್ಕುವೇನು ಅಂಚ ತಿಂದದು ಬೊಕ್ಕ ಮೂನೆ ಪಾಡೋಡು ಅಂಚ ರೆಡಿ ಮಂತ ಒಂದಿಲ್ಲ ನೇಕ ಹನಿ ಪಾಡ್ದು ಚೂರು ಶುಗರ್ ಪಾಡುವೇನು ರಬ್ ಮಂತೊಂದಿಲ್ಲ ಶುಗರ್ ಪಾಡ್ದು ಶುಗರ್ ಪಾಡ್ದು ಮಸ್ತ್ ಗಟ್ಟಿ ರಬ್ ಮಂತಾರೆ ಬರಲಿ ಲೈಟ್ ರಬ್ ಮನ್ಪೋಡು ದಯಪಂಡ ಸ್ಕಿನ್ನದು ಬುಕ್ಕ ಸ್ಕ್ರ್ಯಾಚಸ್ ಹಾಕೊಂಡು ಪಂಡ ಉರಿ ಉಂಟು ಮೋನೆ ಬುಕ್ಕ ನಾನು ಆ್ಯಕ್ಚುಲಿ ದಾದ ಗೊತ್ತುಂಡೆ ಅದೊಂದು ಬ್ಯೂಟಿಷನ್ ಆದಿತ್ತೀನಿ ಪಂಡ ಒಂಜಿ 13 years ಅವ್ನು ಬರ್ತುಂಡೆ ಏನು ಎಕ್ಸ್ಪೀರಿಯನ್ಸ್ ಏನೋ ಮಗಳು ಪ್ರೆಗ್ನೆಂಟ್ ಆನಾಗ ಜಾಬ್ ಬುಡ್ನಿ ಇಜಿನ ನ್ಯಾಚುರಲ್ಸ್ ಬಿಜೆ ಕಾಪಿ ಕಾರ್ಡ್ ನ್ಯಾಚುರಲ್ಸ್ ಉಂಡದೆ ಐಟ್ ವರ್ಕ್ ಮಂತೊಂದಿತ್ತೆ ಈತ ಅದು ಪ್ರೆಗ್ನೆಂಟ್ ಆನಾಗ ಮಸ್ತ್ ಇಂಕ ಕಿನ್ನಿಗಳು ಹಿಡ್ದು ಮ್ಯಾಂಗ್ಳೂರ್ ಪೋರೆ ಮಸ್ತ್ ಬಂಗ ಹಾಕೊಂಡು ಬಂದು ಬುಕ್ಕ ಜಾಬ್ ಬುಡ್ನಿ ಅಂಡಿತ್ತ ಕಂಟಿನ್ಯೂ ಮಂತೊಂದಿಜ್ಜೆ ಅನ ಅಂಚ ಇತ್ತ ಐಕೋಸ್ಕರ ನಿಲ್ಲಡುಪ್ಪು ನೆಕ್ಕಿದ ದಂಡ್ಲ ಬೋರ್ಡು ಬಂದು ಎನ್ನ ಬಂದು ಇಂಕದಲ್ಲ ಬಿಸ್ನೆಸ್ ಬೋರ್ಡು ಬಂದು ನಾನು ಕೇಕ್ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ತೀನಿ ಅಂಚ ಓಕೆ ಇಂಕ ಅವು ಎತ್ತೆ ಓಕೆ ಎಡ್ಡಂಡು ಅಂಚ ಬ್ಯೂಟಿಷನ್ ಬಿಟ್ರೆ ಮನಸ್ಸಿಜ್ಜಿ ಅಂಡದ ಆಪ್ಷನ್ ಇಜ್ಜಿ 2 ಜೋಕ್ಲು ಉಪ್ಪುನಾಗ ಇಲ್ಲಾಡು ಬುರ್ದು ಪೋರೆಲ್ಲ ಹಾಪುಜ್ಜಿ ಇಲ್ಲಡು ಜೋಕ್ಲಿ ಅಂತೂ ಒಂದು ನಮಕ್ ಮುಖ್ಯ ಅದೇ ಅಂಚ ಅದು ಅಂಚ 1 ಮಂತ್ ಬೊಕ್ಕ ನಿಕ್ಲೆ ತಿಕ್ವೆ ಕೂತ್ವೆ ಮೂಲ್ತುಲೆ ಏನಿತ್ತೆ ಫೇಸ್ ಪ್ಯಾಕ್ಗೆ
ಒಂತೆ ಕಾಫಿ ಪೌಡರ್ ದೆತ್ತೊಂಡೆ ಒಂತೆ ಕರ್ಡು ದೆತ್ತೊಂಡೆ ಕರ್ಡುದೇ ದೆತ್ತೊಂಡಿ ಪಂಡ ಕಾಫಿ ಪೌಡರ್ ಇತ್ತೆ ಮಸ್ತ್ ಹೀಟ್ ಅದೆ ಅಂಚ ಕೆಲವರಿಗೆ ಆಪುಜಿ ಪಿಂಪಲ್ ಬುರುಂಡು ಕಾಫಿ ಪೌಡರ್ ಪಾಡ್ನಾಗ ಅಂಚ ಏನೊಂತೆ ಕಡ್ಲು ದೆತ್ತೊಂಡಿ ಒಂಚೂರು ಕೂಲ್ ಆಪುಂಡತೆ ಫೇಸ್ಗೆ ಐಕೋಸ್ಕರ ಇತ್ತೆ ಓಕೆ ನಿಕ್ ಲಾಸ್ಟ್ಗೆ ಇದೆ ನಮ್ಮ ನ್ಯಾಚುರಲ್ ಹನಿ ಪಾಡೊಂದುಲ್ಲೆ ಅಂಚ ನೀನು ಮಿಕ್ಸ್ ಮಾಡ್ತ ನಾನು ಫೇಸಿಗೆ ಪಾಡ್ವೆ ನಮ್ಮ ಮೊನೆ ತುದು ಪೋಡಿ ವಚ್ಚಿತ್ತೆ ಪೋಡಿ ಗ್ಯಾಪಿನಾಕಲು ಸ್ಕಿಪ್ ಮನ್ಪುಲೆ ಅಂಚ ಅಂದಿತ್ತ ಯಾನು ಓ ಕಾಫಿ ಪೌಡರ್ ಯೂಸ್ ಮಂದಿನ ಪಂಡಂದ್ರೆ ಯಾನು ಚಿಕ್ಕಮಂಗ್ಳೂರ್ದ ಕಾಫಿ ಪೌಡರ್ ಯೂಸ್ ಮಾಡ್ತಿದ್ದೀನಿ ನೆಟ್ಟಿರೆಗ್ ತರಿ ತರಿ ಆದುಪ್ಪುಂಡು ನೆಟ್ಲ ಸ್ಕ್ರಬ್ ಮನ್ಪೊಲಿ ನಮ್ಮ ನೆಸ್ಕೆಫೆ ಪೂರ ಉಂಡತೆ ಅವು ಮತ್ತೆ ನೈಸ್ ಪೌಡರ್ ಬರ್ಪುಂಡು ಅಂಚ ಅವೆಟಾದ ಸ್ಕ್ರಬ್ಬಿಂಗ್ ಬರ್ಪುಜಿ ಅಂಚಂದು ಸ್ಕ್ರಬ್ ಮನ್ಪೆಲ್ಲ ಎಡ್ಡೆ ಇತ್ತುಂಡು ಇಂಕ ಆ್ಯಕ್ಚುಲಿ ಇತ್ತೆ ಉರಿಯೋನುಂಡು ಪಂಡವು ಶುಗರ್ ಮಸ್ತ್ ಹಾರ್ಡ್ ಉಪ್ಪುಣತೆ ಫೇಸ್ಗೆ ಏತು ಚೂರು ನಮ್ಮ ಲೈಟ್ ರಬ್ ಮಂತಂಡೆಲ್ಲ ಒಂಚೂರು ದಾದ ಉರಿಯೋಣು ಅಂಚ ಅಂಚ ಯಾನೆನ್ನ ಬೇಲೆ ಕಂಟಿನ್ಯೂ ಮಂತೊಂದು ಪೋಪೆ ಕೇಕ್ದ ಬೊಕ್ಕ ತಿಕ್ಕೊನಿಕ್ಲೇಗ ದಿಪ್ಪುನಾಗ ಚೂರು ನೀರು ಪಾಡ್ದು ಮಸಾಜ್ ಮಾಡ್ದು ದೆಪ್ಪೋಡು ಟ್ಯಾನ್ ಪೂರ ಕಮ್ಮಿ ಆದ ಕಾಫಿ ಪಾಡ್ಡ ಟ್ಯಾನ್ ಪೂಪುಂಡು ಇತ್ತ ಐಸ್ ನೀರು ಐಸ್ ಕ್ಯೂಬ್ಸ್ ಪಾಡ್ದಿತ್ತೆ ಅಂಚ ಐಸ್ ನೀರು ಪಾಡೋಡ್ದೆ ಪಂಡ ಕಾಫಿ ಅಂತ ಪಾಡ್ದು ಸ್ಕ್ರಬ್ ಪೂರ ಮಂತದಾನಾಗ ಅಂತೆ ಬರ್ನಿಂಗ್ಲ ಕಾಪುಣತೆ ಈಗ ಐಸ್ ನೀರು ಪಾಡ್ನ ಎಡ್ಡೆ ಅಂಚ ಐಸ್ ನೀರು ಫೇಸ್ ವಾಶ್ ಮಾಡ್ತೀವಿ ಶೋಕಮ್ಮ de finally on sudah ಐಸ್ ಮೊನೆ ಪೂರ ಪಿಂಕ್ ಪಿಂಕ್ ಆಣ್ ದಾದನ್ ಪುನಿ ನೆಕ್ಸ್ಟ್ ನಿನ್ನ ಮಿಸ್ಸಗೊಂದು ವೀಡಿಯೋ ತೂಪವೇನ್ ತುಲೆ ಅಲ್ಲಿ ಓದೋದಿಲ್ಲ ಸರಿತಾ ಮ್ಯಾಮ್ ತುಲೆ ಓದೋದಿಲ್ಲ ಅವೇ ಏರು ಬೋಲ್ದೆ ಪಕ್ಕಡೆ ಸತ್ಯನೇ ದಿನಲ್ಲ ಒಂದು ಕೊಡೆ ಬಣ್ಣ ಈ ಖಾಲಿ ಐಸ್ ಪಾಡ್ನೆ ಈ ಮಲ್ಲನಾ ಪಾಡ್ಲೆ ಅವೇ ಬೊಕ್ಕ ನಮ್ಮ ಒಂಜಿ ಮಿನಿ ಫೇಶಿಯಲ್ ಆಣ್ ನಿಜ ಮನ್ಪರಾಗಿಜ್ಜಾಂಡ್ ಪಂಡ ಕಾಫಿ ಪಾಡ್ರಾಗಿಜ್ಜಾಂಡ್ ಹನಿ ಪ್ಯೂರ್ ಹನಿ ತಿಕ್ಕಂಡತೆ ಅಂಚ ಪಾಡ್ಗ ಅಂದ್ ಬೊಕ್ಕ ಅಂಡ್ ನಿಕ್ಲೆ ತೂಪಗ ಇಂಚಲ್ಲ ಕಾಫಿಲ ಪಾಡ್ಗ ಅಂತಂದು ಅಂಚ ಕಾಫಿ ಪಾಡಿ ಇದು ಎಂಕ್ ಆ್ಯಕ್ಚುಲಿ ಕಾಫಿ ಆಪುಜಿ ನನ್ನ ಸ್ಕಿನ್ನಾಗ ಅಂಚನೆ ಪಾಡ್ದ ಐಕ್ ಸೇಫ್ಟಿಗೋಸ್ಕರ ಕರ್ಡು ಬೊಕ್ಕ ಐಸ್ದ ಪುರನ್ ಮಂತೀನಿ ಅಂಚ ತುಕ ಏನಿತ್ತೆ ಮೂಲು ವಿಪ್ ಕ್ರೀಮ್ ಅಂತ ತುಲೆ ಒಂದು ರಡ್ಡು ಕೇಕ್ ಉಪ್ಪು ಒಂಜಿ ಕೇಕ್ ಚೀಲ ಒಂಜಿ ಹಾಫ್ kg ಆತು ಕೇಕ್ಗೆ ಏತು ಬೋಡು ಆತೇ ಕ್ರೀಮ್ ಮನ್ಪುನು ಅದು ಎಕ್ಸ್ಟ್ರಾ ಮನ್ಪುಜಿದೆ ಪಂಡ ನಮ್ಮ ಆನಿ ಫ್ರೆಶ್ ಮಂತ್ ಕೊರ್ದು ಕೊಡ್ನೇ ಆಯ್ತು ಒಂಜಿ ಟೇಸ್ಟ್
ಎಡ್ಡಪ್ಪನು ಅವೇ ಕ್ವಾಲಿಟಿ ನಮ್ಮ ಲಾಸ್ಟ್ ಮುಟ್ಟೆಲ್ಲ ಕ್ಯಾರಿ ಮನ್ಪರೆ ಹಾಕೊಂಡು ಅಂಚೆನೆ ನಮ್ಮನ್ನು ಟ್ರಸ್ಟ್ ಮಾಡ್ತದೆ ನಮಗೆ ಹೋಮ್ ಮೇಡ್ ಕೇಕ್ ಆರ್ಡ್ರ್ ಕೊರ್ಪೇರತ್ತೆ ಅದಕ್ಕೋಸ್ಕರ ನಾನು ಫ್ರೆಶ್ ಮಂತ್ ಕೊರ್ಪೇನಿ ಕೇಕ್ ಲಂಚನೆ ಆನಿ ಆರ್ಡ್ರ್ ಬತ್ತಿ ಬೊಕ್ಕನೆ ಬೇಕ್ ಮಾಡ್ತದೆ ಬೊಕ್ಕ ಕ್ರೀಮ್ ಎಲ್ಲ ಬೊಕ್ಕನೆ ಬೇಕ್ ಮಾಡ್ತು ಕೊರ್ಪೊಂತುಲೆ ಎಲ್ಲಿ ಅದು ಹೋಗ್ತುಲೆ ಈತೆ ಯಾವ್ದು ಇಂಕ್ ಬೊಕ್ಕ ಮಸ್ತ್ ಹೆವಿ ಕ್ರೀಮ್ ಎಲ್ಲ ಪಾಡುಜಿ ಅನ್ನ ಮೀಡಿಯಮ್ ಕ್ರೀಮ್ ಬರ್ತದೆ ಮೀಡಿಯಮ್ ಸ್ವೀಟ್ ಲಪ್ಪುನು ಜಾಸ್ತಿ ಸ್ವೀಟ್ ಲಪ್ಪುಜಿ ಕೇಕ್ ಅಂಚ ಓಕೆ ನನ್ನ ಕೇಕ್ ಮನ್ಪರೆ ಸ್ಟಾರ್ಟ್ ಮನ್ಪುವೆ ಕಜ್ಪುರ ದಾಲ ಆರೆಜ್ಜಿ ಕಜ್ಪು ಕೋಡೆದನಿ ಕುಕ್ಕುದು ಅಂತ ಉಂಡು ಅಂಚ ನನ್ನ ಬೇಲೆ ಸ್ಟಾರ್ಟ್ ಮನ್ಪೆ ಬಾಲೆ ಜೈದೆ ಅಲ್ಲಿ ಅಕ್ಕುನ ಹಿಡ್ದು ಉಂಬು ಅಂಚ ಇತ್ತನೇ ಟೈಮ್ ವೇಸ್ಟ್ ಮಾಡ್ತೀನಿ ಬಂಡ ಕೇಕ್ ಬೆಚ್ಚ ಇತ್ತಂಡು ಅವಳು ಫ್ಯಾನ್ದ ಗಾಳಿಗೆ ದೀತೆ ಚೌಲ್ಯಾರ ಅಂದರೆ ಅಂಚ ಐತೆ ನಾಡೊಟ್ಟು ಉಂದಿ ಬಾಜನ ಪೂರ ದಿಕ್ಕದು ಪಾಡ್ದು ಕ್ರೀಮ್ ಪೂರ ಮಂತದ ರೆಡಿ ಮಂತೇನೆ ಅಂಚ ಅಮ್ಮ ಪಿದೆ ಇಲ್ಲೇರು ಅದೇ ಚೂರು ಕೈಗೆ ಕತ್ತಿದಾಗದಂಡು ಅದಕ್ಕೋಸ್ಕರ ಅಂಚಾರು ಪಿದೆ ಇಲ್ಲೇರು ಬೊಕ್ಕ ಮುಲ್ತುಲೆ ಚಾಕ್ಲೇಟ್ ಕೇಕ್ಗೆ ಚಾಕ್ಲೇಟ್ಲ ಮಂತ್ ರೆಡಿ ಮಂತದಿತ್ತೆ ಅಂಚ ಮನ್ಪುಗ ಬೊಕ್ಕ ತಿಕ್ಕುವೆ ಇಂಗ್ಲಿತ್ತೆ ಓಲ್ ಪಿದಾಡಿಯ ಗೊತ್ತುಂಡೆ ಎಂತಿಲ್ಲ ವನಸ್ಸಿಗೆ ಪಿದಾಡಿಯ ಕೋಲದ ಇಲ್ಲಾಡು ಮಿತ್ತೆ ವನಸುಂಡಿಗೆ ಪೋಡಿಗೆ ಅಂಚ ಪಂದಗಡ ಪುರಿಯರು ವನಸ್ಸಿಗೆ ಬರಡು ಅಂಚ ಇಲ್ಲಾಡು ಕುಕ್ಕುಗ ಕಚ್ಪುಂಡ ಇನ್ನು ಬುಡ್ದು ಪೋರೆ ಮನಸ್ಸು ಬರ್ಪುಜಿ ಆಂಡಲ ಪೋಪಿ ಸರಿಯಾ ಪೂಜಿ ಅಂಚ ಪಿದಾಡಿಯ ಮೂಲೆಪ್ಪುನು ನಡತೊಂದು ಪಾರೆ ದೊಂಬತೆ ಇಟ್ಟು ಸ್ಕೂಟಿಡ್ ಪೋಯಿ ನಮ್ಮ ಕೇಕ್ ಇತ್ತು ರೆಡಿ ಆಂಡು ಅಂದರೆ ಕೋಲದ ಎಂಟ್ರೆನ್ಸ್ ತುಳು ಇಂಚ ಮಂದಿರು ಏನು ವೀಡಿಯೋ ತೆಪ್ಪರೆಗೊಂದು ಈ ಸೈಡ್ ಬರ್ತೀನಿ ತುಳು ಇಂಚ ಮಂದಿರು ಫುಲ್ ಲೈಟಿಂಗ್ಸ್ ಮಂದಿರು ನಾನಿತ್ತೆ ಖಾಲಿ ವೀಡಿಯೋಗೊಂದು ಈ ಸಾದಿ ಬರ್ತೀನಿ ಇಜ್ಜಿನ ನಮ್ಮ ಕಲೆ ಎದುರು ಪೋರೆ ನಮ್ಮ ಇಲ್ಲುಪ್ಪುನು ಅಲ್ಪ ಎದುರು ಹಿಡ್ದು ಸ್ಟ್ರೈಟ್ ಹಂಚಿ ಪೋರೆ ಏನಿತ್ತೆ ವೀಡಿಯೋಗೊಂದು ಈ ಸೈಡ್ ಬರ್ತೀನಿ ನಮ್ಮ ಇತ್ತೆ ಕೋಲಾಪುರ ಪಿದಾಡಿಯ ರೆಡಿ ಪೂರ ಅದಾಂಡ್ ಅಂಚ ಸಾಕ್ಷಿ ರೆಡಿ ಆಯ್ತು ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಅಂಚ ನನ್ನ ಪೋಪಿನಿ ಹಸ್ಬೆಂಡ್ ಪೋಯರು ಎಂಕಲ್ ಚೂರು ಲೇಟ್ ಆಂಡ್ ಯಾನು ಬನ್ನಗನೆ 7 ಗಂಟೆ ಆಂಡ್ ಯಾನು ಮುಲ್ಕಿ ಪೋದಿತ್ತತೆ ಅಂಚ ಬನ್ನ 7 ಗಂಟೆ ಆಂಡ್ ಬತ್ತದು ಅಂತ ಬೇಲೆ ಎತ್ತಂಡು ಅಮ್ಮನ ಕೈಗೆ ತಾಗದನತೆ ಅಂಚ ಅದಂತೆ ಬಾಜನ್ ಎಕ್ಕರೆ ಪೂರ ಎತ್ತಂಡು ಅಂಚ ಇದು ಬೊಕ್ಕ ಮಕ್ಳೇನು ಪೂರ ಮೀಪದು ಏನು ಪಿದರ್ದನಾಗ ಆಂಡಿತ್ತೆ ಏನು ಮರ ಲೇಟ್ ಆಂಡ್ ಆ್ಯಕ್ಚುಲಿ 7:45 ಪೋಯಿ ಇನ್ನೇನು ದಿತ್ತೀನಿ ಲೇಟ್ ಆಂಡ್ ನನ್ನ ಪೋಪಿನ್ ತಿಕ್ವೆ ಆಯ್ನ ಮಗಲೇನು ತೋಜದಿಜಿಗೆ ತುಲ್ಯ ಫುಲ್ ರೆಡಿ ಆತಲ್ಲ ಇನ್ನು ಆಲೆ ರೆಡಿ ಆಯ್ನಿ ಆಯ್ತು ಬಾಬು ಬ್ಯಾಗಿತ್ತೆ ಪಿದರ್ದ ಆತನ ಪೋಯಿ ಇಂತ ಚರೆ ಮನ್ಪುನು ನಮ್ಮ ಇಲ್ಲಾರ್ದ ಮಿತ್ತು ಬೋನಾಗ ಎಂಚ ತೋಜುನು ಪೂರ ಬರೋಂದುಲ್ಲೇರು
ಎಂಕಲ ವನಸ ಗೊತ್ತಾ ಎಂಕಲ ಕೋಲಾಡ್ದಿತ್ತೆ ಜಸ್ಟ್ ಬತ್ತೀನಿ ಮಾತ್ರ 12 ಗಂಟೆ ಎಂಕಲು ಒಂತೆ ನೇಮ ತೂದು ವನಸ್ ಮಂತದ ಬತ್ತ ಸೀದಾ ತೀಚು ಎನ್ನ ಮಗಲು ಅವಲೆ ಉಂತಿಯಲು ಪಣನ ಫ್ರೆಂಡ್ ನಕ್ಲು ಬರೋಲ್ಲಿರಂಚ ಒಟ್ಟುಗ ಅಕ್ಲು ಚೂರು ಕೋಲ ತೂದು ಬೊಕ್ಕ ಎನ್ನ ಹಸ್ಬೆಂಡ್ಲೆ ತುಂಬ ಬರುವೇರು ಹಸ್ಬೆಂಡ್ ಅವ್ಲು ವನಸ್ ಬಲ ಸರ ಪುರ ಉಂತುದೇರು ಅಕಲು ಅಂಚ ಎಂಕಲ್ ಬತ್ತ ಯಾನು ಅಮ್ಮ ಬಾಲೆ ಪಿರಾನೆ ಬತ್ತ ಅಂಚ ಅಂಚ ಈ ಲಾಗ್ ಎಂಡ್ ಮಂತೊಂದುಲ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಕೆ ನೆಕ್ಸ್ಟ್ ಲಾಗ್ ದೊಟ್ಟು ದಿಕ್ವೆ ನಿಕ್ಲೆಗೆ ಬಾಯ್